ಮಾತೆರೆಗಳ ಉಡಲ್ದಿಂಜಿನ ಸೋಲ್ಮೆಲವು ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣದ ಕುಡಂಜಿ ವಿಡಿಯೋಗೂ ನಿಕಲೇನು ಮಾತೆರೆಲ್ಲ ಆತ್ಮೀಯವಾಯಿನಂಚಿನ ಸ್ವಾಗತ ಮಲ್ತೊಂದುಲ್ಲ. ಕೋಡೆ ಶೇರ್ ಮಾರ್ಕೆಟ್ ಕ್ರ್ಯಾಶ್ ಆತಡು ಆಂಡ ಇನಿ ಅಂಗಾರೆದಾನಿ ಶೇರ್ ಮಾರ್ಕೆಟ್ ಎಂಚ ಉಂಡು ಇನಿ ತೆರೆಯೋಣ್ಣಂಚಿನ ಪ್ರಯತ್ನ ಮಲ್ಪಕ ಅವಿಡ್ದು ತುಂಬು ಏರ್ ಮಾತ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜಾರ. ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲೆ ಅಂಚಂಡ ಇನಿತ ವಿಡಿಯೋನು ನಮ್ಮ ಶುರು ಮಲ್ಪಕ. ಇನಿ ನಿಫ್ಟಿ ಮೈನಸ್ಡುಂಡು, ಸೆನ್ಸೆಕ್ಸ್ ಮಾತಲ ಮೈನಸ್ಡುಂಡು, ಅಂಚನೆ ನಿಫ್ಟಿ ಬ್ಯಾಂಕ್ ಆದಿಪ್ಪು ಪ್ರತಿಯೊಂದಿಲ್ಲ ಇನಿ ಮೈನಸ್ಡು ಉಂಡು. ಆಂಡ ಮೈನಸ್ ಪಂಡಂದ ಆತ ಮಲ್ಲದಾಲ ಒಂದು ಇಜ್ಜಿ ಒಂಜಿ ಎಲ್ಯ ಮಟ್ಟಡು ಮೈನಸ್ ಬರೋದುಂಡು. ಆಂಡ ಪಂಡ ಅಪ್ಪಜಿ ಒಂಚೂರು ಪೊರ್ತಾಯಿ ಬೊಕ್ಕ ಇತ್ತೆ ಕಾಂಡೆ ಸೊ ಒಂಚೂರು ಪೊರ್ತಾಯಿ ಬೊಕ್ಕ ರಿಕವರ್ ಆಪನಂಚಿನ ಚಾನ್ಸಸ್ಲ ಉಂಡು. ಒಲ್ತೂರು ದಂಡಲ ಎಡ್ಡೆ ನ್ಯೂಸ್ ಮಿನಿ ಬತ್ತಂದಾಂಡ ಮಾರ್ಕೆಟ್ ಕೂಡ ರಿಕವರ್ ಆಪನಂಚಿನ ಚಾನ್ಸಸ್ ಉಂಡು. ಆಂಡಲ ಇತ್ತೆ ಸದ್ಯದ ಮಾರ್ಕೆಟ್ ಕೆಂಪುಡು ತೋಜೊಂದುಂಡು ಮಾತಲ ಆಂಡಲ ಒಂಚೂರು ಪೊರ್ತಾಯಿ ಬೊಕ್ಕ ಸಾಧ್ಯತೆ ಉಂಡು. ಆಂಡ ಎನ್ನ ಪೋರ್ಟ್ಫೋಲಿಯೋ ಎಂಚ ಉಂಡು ದಯಪಡಂದ್ರೆ ಮಸ್ತ್ ಜನ ನಿಫ್ಟಿ ಬೊಕ್ಕ ಸೆನ್ಸೆಸ್ ನಿಫ್ಟಿ ಬ್ಯಾಂಕ್ ಪೂರ ತೂದು ಎನ್ನಿ ಬೇರೆ ಎಂಕ್ಲೆನೆಲ್ಲ ಮೈನಸ್ ಇಪ್ಪುಂದು ಅಂಚದ ಅಲತ್ತು ನಮ್ಮ ಪೋರ್ಟ್ಫೋಲಿಯೋಡು ಕಂಪನಿನ ನಮ್ಮ ಆ್ಯಡ್ ಮಲ್ದ ಐತಮ್ ಇತ್ತಿಪ್ಪುನು ದಯಪಂದ್ರೆ ನಿಫ್ಟಿ ಖಾಲಿ 5 ಕಂಪನಿ ಇಪ್ಪುನು. ಸೊ ಸೆನ್ಸೆಸ್ 100 ಕಂಪನಿ ಇಪ್ಪುನು ಅಂಚಿತ್ನ ಆಂಡ ಮಾರ್ಕೆಟ್ 5,000 ಮಿತ್ತದ ಕಂಪನಿಲು ಉಲ್ಲ. ಸೊ ಅಂಚದು ನಮ್ಮ ಪೋರ್ಟ್ಫೋಲಿಯೋಡು ಓ ಕಂಪನಿ ಉಂಡು ಐತ ಮಿತ್ತು ಡಿಫ್ರೆಂಟ್ ಆಪಿನ ಅಂಚಿತ್ನ. ಸೊ ಉನ್ನೆಲ್ಲ ನಿಫ್ಟಿನ ತೂಡ ಏನಂಚಿತ್ನ ಅಗತ್ಯ ಆಂಡ ನಮ್ಮ ಪೋರ್ಟ್ಫೋಲಿಯೋ ಎಂಚ ಉಂಡು ನೀನು ತೂಕ ತುಲೈತೆ ನಮ್ಮ ಎನ್ನ ಪೋರ್ಟ್ಫೋಲಿಯೋ ತೂವರೆ ಪೋಪುಂಡ 10,000 ಪ್ಲಸ್ 11,000 ಕ್ರಾಸ್ ಮಲ್ಪನ ಅಂದಾಜಿಡು ಉಂಡು. 11,000 ಕ್ರಾಸ್ ಆವೊಂದುಂಡು, 10,000 ಪ್ಲಸ್ಡು ಉಂಡು. ಇನಿ ಕೋಡೆ ಮಾರ್ಕೆಟ್ ಡೌನ್ ಇತ್ತುಂಡು ಆಂಡ ಎನ್ನ ಪೋರ್ಟ್ಫೋಲಿಯೋಲ ಕೋಡೆ ಡೌನ್ ಇತ್ತುಂಡು. ಆಂಡ ಇನಿ ಎನ್ನ ಪೋರ್ಟ್ಫೋಲಿಯೋ ಪ್ಲಸ್ಡು 10,000 ಪ್ಲಸ್ಡು ಕೋಡೆ 27,000 ಮಟ್ಟ ಮೈನಸ್ಡು ಆದಿತ್ತುಂಡು. ಆಂಡ ಇನಿ 10,000 11,000 ಕ್ರಾಸ್ ಮಲ್ತೊಂದು ಉಂಡು. ಆಂಡ ಬಯ್ಯ ಮುಟ ಏನ್ ಆಪುಂಡು ಪಂಡ್ರೆ ಆಪುಜಿ ಶೇರ್ ಮಾರ್ಕೆಟ್ ಏಪಲ ಅಂಚಿನ ಒಂಜಿ ಎಲ್ಲಿಯ ನ್ಯೂಸ್ ದಾಲ ಬತ್ತಂದಾಂಡ ಶೇರ್ ಮಾರ್ಕೆಟ್ ತಿರ್ತು ಪಾಡ್ನಂಚಿನ ಪ್ರಯತ್ನ ಮಲ್ಪೇರು ಆ ಪೊರ್ತುಡು ಹೆಚ್ಚಿನಕ್ಲು ಕಂಪನಿದ ಶೇರ್ನ ಬಾಯಿ ಮಲ್ಪೇರು. ಸೊ ಐಕೋಸ್ಕರ ಪನ್ಪೇರು ಶೇರ್ ಮಾರ್ಕೆಟ್ಗೆ ನಿಕ್ಲು ಇನ್ವೆಸ್ಟ್ಮೆಂಟ್ ಮಲ್ಪರಂದ ಶೇರ್ ಮಾರ್ಕೆಟ್ದ ಬಗ್ಗೆ ಸ್ಟಡಿ ಮಲ್ತೊಂದಿಪ್ಪಡು ಹೊಲ್ಪಡ್ದು ದಾದ ನ್ಯೂಸ್ ಬರೋದುಂಡು ಪಂಡದು ತೂವೊಂದಿಪ್ಪಡು ದಯ ಪಂಡ ಎವರೇಜ್ ಮಲ್ಪರೆಲ್ಲ ಚಾನ್ಸ್ ಉಂಡು. ಒಂದು ವೇಳೆ ಕಂಪನಿಡ್ ದಾಲ ಪ್ರಾಬ್ಲಮ್ ಆಂಡ ಅಪ್ಪ ಕಂಪನಿಡ್ ಪಿದಾಯ್ಪೊಪ್ಪುನಂಚಿನ ಚಾನ್ಸಸ್ಲ ಉಂಡು. ಐಕೆ ಏರ್ನಲ್ಲ ವೀಡಿಯೋ ತೂದು ಅತ್ತಂದಾಂಡ ಏರ್ಲ ಪಂಡೇರ್ ಪಡದು ಒಬ್ಬೇ ಒಂಜಿ ಕಂಪನಿಗೆ ಇನ್ವೆಸ್ಟ್ಮೆಂಟ್ ಮಲ್ಪನತ್ತು ನಮ್ಮ ಖುದ್ದು ಸ್ಟಡಿ ಮಲ್ತೊಂದು ಇನ್ವೆಸ್ಟ್ಮೆಂಟ್ ಮಲ್ತಂದಾಂಡ ಒಂಜಿ ಕಂಪನಿಗೆ ವಾ ಟೈಮುಡು ನಮಕ ಇನ್ವೆಸ್ಟ್ಮೆಂಟ್ ಮಲ್ಪಡು ಆ ಟೈಮುಡು ಆ ಕಂಪನಿ ಹಿಡಿದು ಪಿದಾಯಿ ಬರೋಡು ಪನ್ಪನಂಚಿನ ನಾಲೆಜ್ ನಮಕ್ಕೆ ಗೊತ್ತಿಪ್ಪಡು ಅವು ನಮ್ಮ ಸ್ವಂತ ಡಿಸಿಷನ್ ಆದಿಪ್ಪಡು. ಸೊ ಐಕೋಸ್ಕರ ಶೇರ್ ಮಾರ್ಕೆಟನ್ನು ಮಾತೆಲ್ಲ ಸೇರಿದೆ ಕಲ್ಪಲೆ ಶೇರ್ ಮಾರ್ಕೆಟನ್ನು ಕಲ್ತೊಂದು ಶೇರ್ ಮಾರ್ಕೆಟ್ಗೆ ಹೂಡಿಕೆ ಮಲ್ಪಲೆ ದಯಪಡ್ಡ ರಿಸ್ಕ್ ಉಂಡು. 5,000 ಕಲ್ತಂದಂಡ ರಿಸ್ಕ್ ಕಮ್ಮಿ ಕಲ್ತಿಜಿಂದಂಡ ರಿಸ್ಕ್ ಉಂಡು. ಈ ವಾ ಪೊರ್ತುಡು ಏನ್ ಆಪುಂಡು ಪಂಡದು ತೆರಿಯೋನೋಡು ಆಪುಂಡು. ಸೊ ಅಂಚಲ ನಿಕ್ಲೆಗ್ ಶೇರ್ ಮಾರ್ಕೆಟ್ ಹೂಡಿಕೆ ಮಲ್ಪರೆ ಶೇರ್ ಮಾರ್ಕೆಟ್ ಬಗ್ಗೆ ಸ್ಟಡಿ ಮಲ್ಪರೆ ನಿಕ್ಲೆಡ ಟೈಮ್ ಇಜ್ಜಿಂದಾಂಡ ಮ್ಯೂಚುವಲ್ ಫಂಡ್ಗೆ ಇನ್ವೆಸ್ಟ್ಮೆಂಟ್ ಮಲ್ಪಲಿ ಅವಲ ಪೋಪುನು ಶೇರ್ ಮಾರ್ಕೆಟ್ ನೆಕ್ಸ್ಟ್ ಯಾನು ಅಪಗಲ ಪಂತ ಒಂಜಿ ವೀಡಿಯೋ ಮಲ್ತು ಪಾಡ್ಬೇ ಪಂಡದು ಐನತ್ತು ಬೇಗ ಯಾನು ಮ್ಯೂಚುವಲ್ ಫಂಡ್ದ ಬಗ್ಗೆ ಎಲ್ಲ ಒಂಜಿ ವೀಡಿಯೋ ಮಲ್ತು ಪಾಡ್ಬೇ. ಸೊ ಅಂಚನೆ ಏರ್ ಮಾತ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜಾರ ನನ್ನಲ್ಲ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕನ್ ಕ್ಲಿಕ್ ಮಲ್ಪಲೆ ಕುಡಂಜಿ ವೀಡಿಯೋದ ಒಟ್ಟಿಗೆ ತಿಕ್ಕ ಅದ ಮಟ್ಟ ಮಾತಾಡಲು ಓಡೋದು ಸೊಲ್ಮೇಲು ಜೈ ತುಳುನಾಡು ಜೈ ಕರ್ನಾಟಕ ಜೈ ಹಿಂದ್.